ಯುಗ ಯುಗಾದಿ ಕರೆದು ಯುಗಾದಿ ಬರ್ಪುಲಕನೆ ಆಟಿ ಆಟಿ ಕರಿದು ಆಟಿ ಬರ್ಪುಂಡು. ಆಟಿ ಬಂಗದ ತಿಂಗೊಲು, ಸೀಕು ಸಂಕಟ ದೋಷ ದುರಿತೊಲು ಪೂರ ಜಾಸ್ತಿ. ಆ ಪೊರ್ತುಡು ಅಕಲ್ನ ಪ್ರಯತ್ನ, ನರಮಾನ್ಯನ ಪ್ರಯತ್ನ ಅದು ಒಂಜಾತ್ ಬೋಡಿತಿನ ವ್ಯವಸ್ಥೆನು ಅನುಕೂಲನು ಪರ್ಯಾಯ ವ್ಯವಸ್ಥೆನು ಪೂರ ಮಲ್ತಿನಕಲು ಉಲ್ಲೇರು. ಸೀಕಿಗೆ ಅಲ್ತ ತೆನಸ್ ಆ ಪೊರ್ತುಡು ದಾದ ತಿಕ್ಕೊಂಡು ಅಪಗನೆ ಮಲ್ಪುನ ಮರದು ಆಟಿ ಅಮಾಸೆದ ಪಾಲೆದ ಕತ್ ಕೆತ್ತೆದ ಕಷಾಯ ಇಂಚ ಪೂರ ನರಮಾನ್ಯನ ಪ್ರಯತ್ನ ಮಲ್ತಿನಲ ತುಳುವೆರು ನಂಬಿಕೆಗೆ ದಿಂಜ ಬಿಲೆ ಕೊರ್ಪುನಕಲು. ಅಂಚಾದ್ ನಂಬೋಲಿಕೆದ ಆಧಾರಡ್ ಅಪಗ ಬರ್ಪುನ ಸೀಕ್ ಸಂಕಟ ಊರುದ ಮಾರಿ ಪನ್ಪುನ ದಾದುಂಡು. ಈ ಸೀಕು ಸಂಕಟ ಮನಸ್ತದ ಉಪ್ಪುನಂಚಿನ ಅಸಮಾಧಾನ ಪೋಡಿಗೆ ಇದನ್ನು ಪೂರ ಸೇರಾದು ಮಾರಿದ ಕಲ್ಪನೆ, ಮಾರಿದ ಕಲ್ಪನೆ ಕೊಂಚ ವ್ಯಕ್ತಿತ್ವ ಕೊಡ್ತೇವೆ ನಮ್ಮ. ಅಂಚಾದ್ ಈ ಆಟಿದ ತಿಂಗೊಳ್ಡು ಮಾರಿ ಪನ್ಪುನ ಊರು ಹಿಡಿಕೊಂಡು ಕಾಪು, ಹಳೆಕೋಟೆ, ಸುರತ್ಕಲ್ ಇಂಚ ಸುತ್ತಮುತ್ತ ತೂಂಡ ಮಾತ ಮಾರಿ ದೇವಸ್ಥಾನಡು, ಮಾರಿಯಮ್ಮನ ದೇವಸ್ಥಾನಡು ಮಾರಿ ದೇರುನ, ಮಾರಿ ಗಿಡಪುನ, ಮಾರಿ ಪೂಜೆಲಾಪುನಿ ಈ ಪುರ್ತು. ಆಟಿದ ಸಮಯಡು ದಿಂಜ ಮಾರಿಯಮ್ಮನವರು ಮಾರಿ ಪೂಜೆಲಾಪುನು, ಸಾರ್ವಜನಿಕವಾದ ಸಾಮೂಹಿಕವಾದ. ಬೊಕ್ಕ ಒಂಜಿ ಕಡೆಡ್ದು ಒಂಜಿ ಬೊಂಬೆ ಮಲ್ತದು, ಒಂಜಿ ಬೊಂಬೆ ಮಲ್ತದು ಆ ಊರುದಕಲು ಮಾತ ಸೇರ್ದು ಆ ಬೊಂಬೆಗೆ ಪೂರ ಬಲಸದು ಐನು ಐಕ್ ಗೌಜಿ ಮಲ್ತದು ಐಕ್ ಒಂಜಿ ಸಂತೃಪ್ತಿ ಕೊರ್ದು ಐನು ಪೂರ ಗಡ್ದು ಗೌಜಿಡು ರಾತ್ರಿ ಒಂಜಿ ಸೂಟೆನು ಪೂರ ಪತ್ತೊಂದು ಪೋದು ಒಂಜಿ ಊರುದ ಗಡಿ ಭಾಗಡು ಉಂತಾದು ದೀಪೆರು. ಅಪಗ ಆ ಊರುದಕ್ಲೆ ಸುದ್ದಿ ಆಪುಂಡು, ಅಕಲು ಅಕಲ ಊರ್ದ ಮಾರಿನ ಕನತದು ಎಂಕಲ ಊರ್ದ ಮುಂದಿನಡು ದೀತೇರು ಅಕಲು ಅಲ್ತಡ್ದು ಬೀರ ದಾಟಾದ್ರು. ಇಂಚ ಊರುಡ್ದು ಊರು ಊರುಡ್ದು ಊರು ಊರುಡ್ದು ಊರು ದಾಟ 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 ದಾಟದು ಅಕೇರಿದಕಲ ಎನ್ಬೋದು ಕಡಲಗ ಪಾಡುವೆರು. ಪಂಡ ಇಡೀ ಊರುದ ಅಕಲನಕಲ ವ್ಯಾಪ್ತಿಡು ಉಪ್ಪುನಂಚಿನ ಮಾರಿನ ದೇರುದು ಕಡಲಗ ಪಾಡಿಯರು ಅವಲೋಜಿ ಮಾರಿ ದೇರು ನಂಚಿನ ಕಲ್ಪನೆ. ಬೊಕ್ಕ ದುಂಬು ಕಾಲೊಡ್ದೆ ಈ ಊರುಗು ಒಂಜಿ ಸೀಕ್ ಬರ್ಪುನ ಒಂದಿತ್ತು, ದುಂಬು ಮಲ್ಲ ಸೀಕ್ ಅಂದಿತ್ತು, ಸಿಡುಬು ಸೀಕ್. ಅಪಗ ಊರುಡು ಉಪ್ಪುನಂಚಿನ ದೈವ ದೇವರು ಪೋದು ಪ್ರಸಾದ ಕೊರ್ಪುನವು. ಇನಿ ಪ್ರಾಕಡು ಉದ್ಯಾವರದ ಮಾಡಾದ ಅರಸುಲು, ಕಣಿಲದ ಭಗವತಿ ಪೂರ ಪೋದು ಪುರ್ಸಾದ ಕೊರ್ತಿನಂಚಿನ ಬೊಕ ಆ ಊರುಡು ಉಪ್ಪುನಂಚಿನ ಸೀಕ್ ಸಂಕಟನ ದೂರ ಮಂತಿನ ಉದಾಹರಣೆ ಇತ್ತು. ವಿಷ್ಣುಮೂರ್ತಿ ಪನ್ಪುನ ದೈವ ಮಂಜಲ್ ಪೋಡಿನ ಇಲ್ಲ ಇಲ್ಲಗ ಪೋದು ಕೊರ್ತಿನಂಚಿನ ಬೆಳ್ಚಪಾಡ್ಯನ ಮುಖೇನ ಕೊರ್ತಿನಂಚಿನ ಉದಾಹರಣೆ ಉಂಡು. ಈ ಮಂಜೇಶ್ವರ ಮದನಂತೇಶ್ವರ ದೇವಸ್ಥಾನದ ಉಪ್ಪುನಂಚಿನ ಗೋಡೆ ಬರವು ಇದು ಪೂರ ಉಲ್ಲೇಖ ಆದುಂಡು ಪನ್ಪುನವು ನಮ್ಮ ತೆರಿಯೋಡು. ಬಂದುಲೆ ಇಂದು ಅತ್ತಾಂದೆ ನಮ್ಮ ನಮ್ಮ ಸಮಾಧಾನಗೂ ಒಂಜಿ ವ್ಯಕ್ತಿತ್ವನು ಮಲ್ತದ. ನಲಿಕೆದಕ್ಲೆಗ್ ಆ ಪೊರ್ತುಡು ಕೋಲ ಕಟ್ಟೆರೆ ಇಜ್ಜಿ, ನೇಮ ಕಟ್ಟುನ ಅವಕಾಶ ಇಜ್ಜಿ. ಅಪಗ ಅಕಲ್ನ ಬದುಕುಗಳ ಒಂಜಿ ಆಧಾರ ಆಪುಂಡು, ಒಂಜಿ ಒಂತೆ ಕಮಾಯಿ ಆಪುಂಡು ಪನ್ಪುನ ಉದ್ದೇಶಗಾತ್ರ ಅಕಲು ಒಂಜಿ ಕಲ್ಪನೆನು ಮಲ್ತದೇರು. ನಮಕ್ ನಮ್ಮ ಊರ್ದ ಸೀಕ್ ಸಂಕಟ ಇಲ್ಲದ ಮಾರಿ ಬೀರಿ ದೂರ ಪೋಡುದು ಪಂಡದು ನಮ್ಮಲ ಒಂಜಿ ನಿರೀಕ್ಷೆ ದೀತ. ಅವುವೇ ಆಟಿಡು ಪುಟ್ಟಿನ ಆಣು ಪೊಣ್ಣು ಅತ್ತಾಂದಿನ ಬಾಲೆ, ಆಟಿಡು ಪುಟ್ಟಿನ ಬೆರ್ಮೆರ್ನ ಮನಸ್ಸುದ ಬಾಲೆ, ಬೊಳ್ಳಿಗಿರಿತ ಮಾಡದ ಅರಸು ಇಸೊರದೇವರ್ನ ಬಲಗಾರ ಉಂಗುಷ್ಟೊಡು ಪುಟ್ಟಿನ ಬಾಲೆ, ಬೆರ್ಮೆರ್ನ ಮಾನಸ ಪುತ್ರೆ, ಬೊಕ್ಕ ನಮಕ್ ಮಾತೆರ್ಗ್ ಪಲಯಲಕ್ಕಂತಿನ ಒಂಜಿ ಬಾಲೆ ಆಟಿ ಕಳಂಜೆ. ಆಟಿ ಕೊಡಂಜೆ, ಆಟಿ ಕಳಂಜೆ, ಆಟಿ ಕಳಂಜ ಇಂಚ ಬೇತೆ ಬೇತೆ ಪುದರುಲು ಐಗುಂಡು. ಆಟಿ ಕಳಂಜೆ, ಕಳಂಜೆ ಪಂಡ ಪಲಯೇಂದ್ ಅರ್ಥ, ಮಾನಿಂದ ಅರ್ಥ. ಅಂಚ ಅದು ಆಟಿಡು ಬರ್ಪುನ ಪಲಯ ಲೆಕ್ಕಂತಿನ ಮೋಕೆ ಉಪ್ಪುನ ಮಾನಿ. ನಲಿಕೆ ಜನಾಂಗದಕಲು ಕಟ್ಟುವೆರು. ಓಲುಲ ಆಟಿ ಕಳಂಜೆ ಮಲ್ಲಕಲು ಕಟ್ಟುನ ಕಲ್ಪನೆ ಇಜ್ಜಿ, ಜೋಕುಲೇ ಕಟ್ಟಾರೆ. ಪಂಡ ದುಂಬು ಬರವುದ ಕೊಟ್ಯ ಪಂಡ ಇತ್ತೆದ ಭಾಷೆಡ್ ಪನ್ಪುನಾಂಡ ಶಾಲೆ. ಈ ಶಾಲೆಗ್ ಮಾತಾ ವರ್ಗದಕ್ಲೆಗ್ ಪೋಪುನ ಅವಕಾಶ ಇಜ್ಜಾಂಡ್. ಕೆಲವು ಸಮುದಾಯಡ್ ಪಾಲ್ದೆತ್ತುನ ಅವಕಾಶನೇ ಇಜ್ಜಾಂಡ್. ನಲಿಕೆದಕಲು ಸಾಮಾನ್ಯವಾದ ಈ ಆಟಿದ ಸಮಯೋಡು ಅದು ಪಡು ಬಾಕಿದ ಸಮಯೋಡು ಬರವುದ ಕೊಟ್ಟೆಗೆ ಪೋವೊಂದು ಇಜ್ಜಾಂಡ್. ಅಕಲ್ನ ಇಲ್ಲದ ಜೋಕುಲು ಒಂಜಿ ವೇಳೆ ಪೋಪುನಾಂಡಲ ಆಟಿದ ಬರಸಗ್ ಪೋಯರ ಸಾಧ್ಯ ಇಜ್ಜಾಂದಿನ ಸಮಯೋಡು ಇಲ್ಲದ ಜೋಕುಲೆನ್ ನೆತ್ತೊಂದು ಬತ್ತದು ಅಕ್ಲೆಗು ಒಂಜಿ ಕಳಂಜನ ಸರಳವಾಯಿನ ವೇಷ ಪಾಡುನು. ಇನೀಕ್ಲ ಇನಿ ದಾಯ ಆಟಿ ಕಳಂಜ ಕಡಿಮೆ ಆತುಂಡು ಪಂಡ ಆಟಿ ಕಳಂಜ ಪಾಡ್ರೆ ಜೋಕುಲು ಸಿದ್ಧ ಇಜ್ಜಿ, ಅಕ್ಲೆಗ್ ಶಾಲೆಲು ಪೂರ ಉಂಡು ಪನ್ಪುನ ಕಾರಣ ಉಂಡು. ಆಂಡ ಅಪಗ ಇಂಚಿನ ವೇಷಭೂಷಣ ಪಾಡ್ರೆ ಅವಕಾಶ ಇತ್ತುಂಡು. ಅಕಲು ವೇಷನ ಪಾಡ್ದು ತರೆಕ್ ಸರಳವಾದ ಮಲ್ಲ ತರೆಪಟ್ಟ ಕಟ್ಟುನ ಕ್ರಮ ಇಜ್ಜಿ. ಜೋಕ್ಲೆಗ್ ಐನ್ ತರೆಟ್ ಕಟ್ಟುದು ಊರಿಡೀಕ ನಡಪೆರೆ ಸಾಧ್ಯ ಇಜ್ಜಿ. ಜೋಕುಲ್ನ ಕಾರುಗ್ ಅವು ಕಿನ್ನೆಂದ ಕಾರು ಅಕ್ಲೆಗ್ ಈ ಗಗ್ಗರದ ದುನ್ನೋನು ದೆರ್ಪೆರ ಆಪುಜಿ ಪಂಡದು ಕಾರುಗ್ ಗೆಜ್ಜೆ ಕಟ್ಟಿಯರು. ಅಕ್ಲೆಗ್ ಅಣಿ ಪೂರ ಕಟ್ಟೆರ ಆಪುಜಿ, ಖಾಲಿ ಒಲಿತ ಅಲಂಕಾರ ಮಲ್ತೇರು. ಬೊಕ ಬಾರಿ ಬಂಗದ ಆಯುಧನು ಬತ್ತಾರೆ ಆಪುಜಿ ಪನ್ಪುನ ಕಾರಣಕ್ಕೋಸ್ಕರ ಬರ್ಸದ ಸಮಯದ ಓಡಾಟ ತುಳಿ ಎತ್ತು ಪೊರ್ಲುದ ಒಂಜಿ ಹೊಂದಾಣಿಕೊಂಡು ಕಾಲದೊಟ್ಟಿಗೆ ಪಂಡ ಬರ್ಸದ ವೇಷ ಬರ್ಸಗಾಪುನಲ ಕಾನೆ ಉಪ್ಪುಡು ಐಕೋಸ್ಕರ ಕೈಟ್ ಒಂಜಿ ಕೋಟೆ ಕೊಡ್ತೀನಿ ಐಕ್ ತತ್ರೋ ಒಂದು ಪುದರ್ ತತ್ರೋ ಒಲಿಟ್ಟು ಮಲ್ತಿನ ತತ್ರೋ ಆ ಒಲಿ ತತ್ರನು ಪತ್ತೊಂದು ಆ ಒಂಜಾತ್ ತಿರಿತ ಅಲಂಕಾರಡು ಕೈದಂಡೆ ಪೂರ ಕಟ್ಟದು ಕೇಪುಳ ಪೂತ ಅಲಂಕಾರದರು ಕೇಪುಳ ಅಪಗ ಜಾಸ್ತಿ ಆಟಿಡ ಅರಳು ನೋವು ಬರ್ಸದ ಪುರ್ಪವು ಕಸರಕನ ಪುರ್ಪ ಆ ಆ ಪುರ್ಪಡೆ ಅಲಂಕಾರ ಮಂತದ್ದು ಇಲ್ಲಿ ತಿರುಗುನವು ನಡತೊಂದೇ ಪೋಡು ಅಂಚಾದು ಆತು ಪೊರ್ತುಡು ಒಂಜಿ ತೆಂಬರೆ ಪತ್ತೊಂದಿನಂಚಿನ ಮಾನಿ ಬೊಕ ಅಕ್ಲೆ ಕೊರ್ತಿನ ಸೊತ್ತುಲೇನು ಪತ್ತೊಂದಂಚಿನ ಒರಿ ಮಾನಿ ಬೊಕ ಈ ಕಳಂಜ ವೇಷ ಪಾಡ್ಡಂಚಿನ ಹುಡುಗೆ ಇಲ್ಲಿ ಪೋಪುನ ಕ್ರಮ ಇತ್ತು. ಕೇರಳದ ಗಡಿ ಭಾಗಡುಲ ಆಟಿ ಕಳಂಜನ ಒಂಜಿ ಕಲ್ಪನೆ ಉಂಡು. ಈ ಆಟಿ ಪನ್ಪುನೇಕ್ ಸಂಸ್ಕೃತಡು ಕರ್ಕಟಕ ಅದು ಬುದರು ನಮ್ಮ ಪದ್ರಾಡು ರಾಶಿಡು ಒಂಜೆವು ಕರ್ಕಟಕ ಸಂಕ್ರಮಣನೇ ಆಟಿ ಸಂಕ್ರಮಣ ಅಂಚಾದ ಕರ್ಕಟಕ ಸಂಕ್ರಮಣಡ್ ಬರಪುನ ದೈವ ನಡೆದವರ ಕೇರಳಡೈನು ಕರ್ಕಡ ಟಾ ಪನ್ಪುನವು ಡ ಆಪುಂಡು ಟಾ ಪನ್ಪುನವು the ಆಪುಂಡು ಮಲಯಾಳಂ ಅಂಚಾದು ಕರ್ಕಡ ತೆಯ್ಯಂ ಅಂತ ಪಂತಾರೆ ಕರ್ಕಡ ತೆಯ್ಯಂ ಆಟಿ ಕಳಂಜೆ ಐನೇ ಒಂತೆ ರೂಪಾಂತರ ಬರ್ತದೆ ಆಡಿ ವೇದನ್ ಆಟಿ ಇತ್ತನು ಆಡಿ ಆತಂದು ವೇಡನ್ ವೇಡನ್ ಪಂಡ ಬೇಟೆಗಾರ ಬೇಡ ಪನ್ಪುನ ಶಬ್ದ ಹಿಡಿದು ಬರ್ಪುಂಡು ಅವು ಶಿವನೇ ಒಂಜಿ ರೂಪ ಅಂದು ಪನ್ಪುನ ಉಂಡು ಬೇಡ ತೆಯ್ಯನ್ನುಂದೇ ಅವರೊಂಜಿ ದೈವ ಉಂಡು. ಈ ಆಟಿದ ಸಮಯಡು ಕೇರಳದ ತೆಯ್ಯಂ ದಲಕಾನೆ ಅಲಂಕಾರ ಮೂರು ದೈವ ಕೋಲದಲಕ ಅಲಂಕಾರ ಬಂತದ ಅವನು ತೆಯ್ಯಂ ದಲಕಾನ ಅಲಂಕಾರ ಬಂತದ್ದು ಕೈಟ್ ಮಣೆ ಮಣಿ ಪತ್ತುನೋ ಕ್ರಮ ಅವಳು ಕೊಡೆ ಪತ್ತುನ ಕ್ರಮ ಇಚ್ಚಿ ತತ್ರೋ ಪತ್ತುನವು ಆ ತುಳುವರ್ನ ಕಲ್ಪನೆ ಈ ತತ್ರೋ ಈ ಕೈಟ್ ಒಂಜಿ ಮಣಿ ಪತ್ತದ ಆಡಾದ ಆಡಾದು ಮೂಲು ತೆಂಬರೆ ಬಿಟ್ಟುದು ಆಟಿದ ಕಳಂಜನ ಸಂಧಿ ಪಂಡ ಅವಳು ತೋಟಂ ಪನ್ಪೇರು ತೋಟಂ ತೋಟಂ ಪಂಡ ಅಲ್ತ ದೈವ ಕಥನ ಒಪ್ಪುನಂಚಿನ ಸ್ತುತಿಗೀತೆ ಪಂಡ ಮುಲ್ತ ಸಂಧಿ ಪಾಡ್ದಾನೆ ಇತ್ತಿಲಕ್ಕ ಮೂಲು ತೆಂಬರೆ ಬೊಟ್ಟುನ ಅವಳು ಚೆಂಡೆ ಬೊಟ್ಟುವರು ಅವಳು ದೈವಾರಾಧನೆದ ಪರಿಕರವೇ ಚೆಂಡೆ ಚೆಂಡೆ ಬೊಟ್ಟುದು ಅಕಲು ತೋಟಂ ಪನ್ನಗ ಈ ದೈವ ಪಂಡ ಈ ಕರ್ಕಡತೆಯ ಅವಳು ಜಾಲಡು ಬತ್ತು ನಲಿಪುವೆ ಮೂಲು ಆಟಿ ಕಳಂಜೆ ಬತ್ತು ನಲಿಪುವೆ ಇಂದಕ್ಕೆಲ್ಲ ಚಿಂತನೆಲುಂಡು. ಈ ಆಟಿ ಕಳಂಜೆ ಪನ್ಪುನವು ಊರುದ ಮಾರಿದೇರಿರ ಬರ್ಪುನವು ಆ ಸಂದಿಡೇ ಪನ್ಪೇರು ತುಲೆ ಪುಚ್ಚೇದ ಕುಡ್ತೆತ್ತುಂಡ ಪೇರುಡೇ ಪೋವಾಡು ನಾಯಿದ ಕುಡ್ತೆತ್ತುಂಡ ಬೊಣ್ಯಡು ಪರಿಯಾರೋ ಪೆತ್ತಾದ ಕುಡ್ತೆತ್ತುಂಡ ಕಡಲಿಡು ಪರಿಯಾರೋ ನರಮಾನ್ಯ ಕುಡ್ತೆತ್ತುಂಡ ಆಟಿಡು ಪರಿಯಾರೋ ಪಂಡ ಪುಚ್ಚೆ ನಾಯಿ ಪೆತ್ತ ಕೈಕಂಜಿ ನರಮಾನಿ ಇಂದು ನಾನು ಮನುಷ್ಯ ಬದುಕಿದ ಭಾರಿ ಮುಖ್ಯವಾಯಿನಂಚಿನ ಹಂತೋಳು. ಈ ನಾನೆತ್ತ ಸೀಕ್ ದೂರ ಅಂಡ ಒಂಜಿ ಇಲ್ಲಗ ಸಮೃದ್ಧಿಯಿಂದ ಅರ್ಥಂಚಾದು ಕಂಗಿಲಾದುಪಾಡು ಸಿದ್ಧವೇಷಾದುಪಾಡು ಕರಂಗೋಲಾದುಪಾಡು ಆಟಿಕಡಂಜಾದುಪಾಡು ಇದು ಮಾತ ಕುಣಿತಾಡಿ ಈ ನಾಲೆಕ ಬರ್ಪುನ ಸೀಕದ ಬಗ್ಗೆ ఒక ಆಯ್ತ ಪರಿಹಾರದ ಬಗ್ಗೆನೇ ಬಂತೇವೆ ಪನ್ಪುಡು ನಮಗೇನೋ ಕೊರಡಾಯಿನಂಚಿನ ಸಂಗತಿ. ಕಳಂಜೆ ಎಂಚೆತ್ತೆ ಕೇಜರಿ ಗಡ್ಡಾಂಡೆ ಕಳಂಜೆ ಬಾಮೇರಿ ಬಂಜಾಂಡೆ ಕಳಂಜನ ವೇಷ ಸರಳ ದಿಂಜ ಕಡ್ಡೆಟ್ಟು ಕಳಂಜ ಗಡ್ಡ ದೀಪುನ ಕ್ರಮ ಉಂಟು ಮೀಸೆ ದೀಪುನ ಕ್ರಮ ಉಂಟು ತೆಂಕಾಯಿಡು ಆ ಕ್ರಮ ಇಚ್ಚಿ ಕಳಂಜೆ ಕಳಂಜೇನೋ ಕಳಂಜೆ ಏರೇನ ಮಗೇನೋ ಮಾಯಂತರ ಸುಮಗೆ ಕಳಂಜೆ ಮಾಯೋಡು ಮಾನ್ಯಾಂಡೆ ಅಮ್ಮೇರು ಬಿರ್ಮೇರೋ ಕಳಂಜೆ ಅಪ್ಪೆ ಮಾಂಕಾಳಿ ಅನಿರ್ದಿಷ್ಟವಾಯಿನಂಚಿನ ಕಥನವು. ಕಳಂಜೆ ಒಂಜಿ ದೈವತ್ತು ಪೂಜಾರ್ಹವಾಯಿನ ದೈವತ್ತು ಕಳಂಜನ ಓಲ್ಲ ಫೋಟೋ ದೀದೋ ಗುಂಡ ಕಟ್ಟುದ ಪೂಜೆ ಮಲ್ ಪೂಜೆ ಮುಹೂರ್ತೋಡು ಐಕೊಂಜಿ ಕಲ್ಪನೆ ಉಂಡು ಐಕೆ ಹಿರಿಯ ಕಲ್ಪನೆ ಪೇರು ಕಟ್ಟುನಂಚಿನ ಇಸ ಮಕ್ಕಳೇ ಪನ್ಪೇರು ಕಳಂಜನ ಒಂಜಿ ವೇಳೆ ಮಲ್ಲಕ್ಕಲು ಕಟ್ಟಿನ ಅಕಲ್ನ ಅಕಲ್ನ ಗುಣ ವಿಶೇಷದಾವರ ಬೊಕ ಅಕಲ್ನ ವೃತ್ತಿ ಪ್ರಭಾವದ ಅದು ಆವೇಶ ಬರ್ಪುನ ಸಾಧ್ಯತೆ ಉಂಡು ಪಂಡಿದೆ ಜೋಕ್ಲೆಡ್ದ ಕಟ್ಟಾತಿನಿಗೆ ದಯಪಡ ಗಗ್ಗರ ಬಾಕಿದನ್ನು ಕಟ್ಟಿನಾಗ ಸಹಜವಾದ ವೇಷ ಆವೇಶ ಆಪುನ ಸಾಧ್ಯ ಉಂಡು ಐಕೋಸ್ಕರ ಐನು ಜೋಕ್ಲೆಡ್ದು ಕಟ್ಟಾದಿರು ಇದು ಪನ್ಪುನ ನಿಲೆ. ಕಳಂಜೆ ಮಂಡಲಾಕಾರವಾದ ನಲಿಪುನಂಚಿನ ಒಂಜಿ ಕುಣಿತ ಕಳಂಜೆ ಬನ್ನಗದಾದ ಪೂರ ಮಲ್ಪುರಂದು ಪಂಡ ಒಂಜೊಂಜಿ ಕಡೆಟು ಒಂಜೊಂಜಿ ಕಲ್ಪನೆ ಕೆಲವು ಕಡೆಟು ಕಳಂಜೆ ಬನ್ನಗ ಜಾಲದ ನಡುಟು ಕುರ್ದಿ ನೀರು ಮಲ್ತು ದೀಪೇರು ಆಯ ಬತ್ತದ ತೇತದು ಊರು ಶುದ್ಧ ಮಲ್ಪು ಇಲ್ಲು ಶುದ್ಧ ಮಲ್ಪು ಜಾಲು ಶುದ್ಧ ಮಲ್ಪು. ಕೆಲವು ಕಡೆಟು ಪೊರಿತ ಉಂಡೆ ಮಲ್ತು ದೀಪೇರು ಕೆಲವು ಕಡೆಟು ಬೊಣ್ಯದ ಉಂಡೆ ಮಲ್ತು ದೀಪೇರು ಕಳಂಜೆ ನಲ್ತು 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 ನಲ್ತದು ಪೋನಾಗ ಒಂಜಿ ತೇವುದ ಇಜ್ಜಿನ ಮರಿಯಲಡ ಆತಿನಂಚಿನ ದೈನ ಪೊರಿತ್ತದು ಬಲಿಪುವೆ ಪಂಡ ಇಲ್ಲದ ಮಾರಿ ಆ ದೈಟುಪ್ಪುಂಡು ಆ ದೈನನ ಕೊನೆಯ ಪಂಡ ಇಲ್ಲದ ಮಾರಿನ ಕೊನೆಯದ ಅರ್ಥ. ಅಪಗ ಇಲ್ಲದ ಕಲ್ಲು ಈ ಬೊಣ್ಯದ ಉಂಡೆನ ಆ ಕಳಂಜನ ಬೆರಿಕ ಹಾಕೋಡು ನಮ್ಮ ಗಿಡತ್ತ ಅದ ಅರ್ಥ. ಹಾಕದು ಗಿಡತ್ತ ತುಲ ಬೆರಿಕ್ ಹಾಕು ಬೊಣ್ಯದ ಉಂಡೆ ಮಲ್ತಿದ್ದೀನಿ ಕಲ್ಲತ್ತು ಬೊಣ್ಯದ ಪಂಡ ಆ ವ್ಯಕ್ತಿಗೆ ತಾಗಿರ ಬಲ್ಲಿ ಪನ್ಪುನ ಕಾಳಜಿ ಉಂಡವಳು ಇಂಚ್ ಗಿಡತ್ತ ಅಂತ ಅರ್ಥ. ಇದು ಕೆಲವು ಕಡೆ. ಕೆಲವು ಕಡೆಟ್ ಬತ್ತದ ನಲಿತಿನಪಗ ಇನಿ ಬಾರಿ ಸುಲಭಡು ಒಂಜಾತ್ ಪಣವು ಕೊರ್ಪೇರು. ಆಂಡ ದುಂಬು ಕಾಲಡು ತಡ್ಪೆಡು ಬಾರು ಮಂಜಲು ಮುಂಚಿ ಬಚ್ಚಿರ ಬಜ್ಜೈ ಒಂಜಿ ತಾರಾಯಿ, ಕೆಲವು ಕಡೆ ಕಲೆತಿನ ತಾರಾಯಿ, ಕೆಲವು ಕಡೆ ಕಲೆ ಅಂದಿನ ತಾರಾಯಿ, ಬೊಕ ಮಜ್ಜಿ ಇಂದನ್ನು ಪೂರ ಉಪ್ಪು ಪುಳಿ ಮುಂಚಿ ಇಂದನ್ನು ಪೂರ ಒಟ್ಟಿಗೆ ಕೊರಡು. ಇಂದು ಪೂರ ಅರಿಲ ಪುಣೆತೊಟ್ಟಿಗೆ ಬಾರುಪುಡು. ಇಂದು ನಮ್ಮ ಸರಿಯಾದ ತೂಪುನಾಂಡ ಆ ನಲಿಕೆದಯನ ಆಟಿಡು ದಿನದೆಪ್ಪೆರ ಕೊರ್ಪುನಂಚಿನ ವಸ್ತು. ಆಟಿ ಕಡೆಗೆ ನಮ್ಮ ಸಮರ್ಪಣೆ ಮಲ್ಪುವ ಪಂಡ ಆ ನಲಿಕೆ ಕಟ್ಟಿನಂಚಿನ ಸಮುದಾಯಗ್ ಉಪ್ಪು ಪುಳಿ ಮುಂಚಿ ಇಂದೆಟ್ಟು ಪೂರ ಒಂಜಿ ಕಜ್ಜಿಪ್ಪು ಆಪುಂಡು. ಈ ಅರಿಬಾರಡು ನುಪ್ಪು ಆಪುಂಡು, ತಾರಾಯಿಗೆ ಗಡಸರ ಆಪುಂಡು. ಈ ಅರಿಬಾರದ ಗಂಜಿಲ ಆ ಉಪ್ಪು ಮುಂಚಿದೊಟ್ಟಿಗೆ ಉಂಡುದಯ ಆಟಿಗೆ ಅರಿಪಡು ಪನ್ಪುನ ಉದ್ದೇಶ ಆತೆ. ಇಡೀ ಸಮುದಾಯ ಕೊರಿಯ ಪೊರ್ಪುನ ಉದ್ದೇಶ. ನಮ್ಮ ಆಟಿದ ಕಳಂಜೆ ಕೊರ್ಪುನ ಕಾಣಿಗೆ ಎಂದು ಕೊರ್ಪ ಐನು ಒಂಜಾತ ಕ್ರಮಟ್ಟದ ತೊಂದ್ಬೋದು ಇಲ್ಲಡೆ ಕೊರಪುನು. ಒಂದು ಆಟಿ ಕಳಂಜನ ಕಲ್ಪನೆ. ಏತೋ ಕಡೆಟ್ ಎರಡ ಸೀಕ್ ಸಂಕಟ ಇತ್ತಿನಾಯಗ ಆಟಿ ಕಳಂಜ ಮರದು ಕೊರ್ಪುನ ಕ್ರಮ ಉಂಡು, ಪುರ್ಸಾದ ಕೊರ್ಪುನ ಕ್ರಮ ಉಂಡು. ಮೋನೆಗೆ ಪಾಡಿನಂಚಿನ ಅರ್ಧಲಂದೆತ್ತದ ಕಿನ್ನೆ ಜೋಕುಲ್ನ ಮುಂಡಗ ಪಾಡುನ ಕ್ರಮ ಉಂಡು. ಮೋನೆ ಕೆಲವು ಕಡೆಟ್ ಮೋನೆಗೆ ಕರಿ ಬೂಜುನ ಕ್ರಮ ಉಂಡು. ಆ ಕರಿಲು ದೆತ್ತದ ಸೀಕು ಉಪ್ಪುನಕನ ಮುಂಡಗ ಪಾಡಿನಂಚಿನ ಕ್ರಮ ಉಂಡು. ಇಲ್ಲಾಡು ಪೋಡಿಗೆ ಪತ್ತಿ ಪತ್ತದಿತ್ತಿನ ಅಕ್ಲೆಗೆ ಕಳಂಜೆ ಪೋಡಿಗೆ ದೆಪ್ಪುನ ಕ್ರಮ ಉಂಡು. ಈ ಆಟಿ ಕಳಂಜೆ ಏತು ಮೋಕೆ ಎತ್ತನಲ್ಲ ಇಲ್ಲದು ಲೈಬರಿಯ ರಿಚಿ ದಾಯೆ ಜನಾಂಗೀಯವಾಯಿನ ದ್ವೇಷ ಖಂಡಿತತ್ತು. ಬಾಕಿದ ಪೊರ್ತುಡು ಅಕ್ಲೇನು ಪಿದೈದಿಂಡ ಅವು ತಪ್ಪು. ಆ ಪೊರ್ತುಡು ಮಾತ್ರ ಪಿದೈದಿತ್ತರು ದಾಯೆ ಈ ಕಳಂಜನ ಮೈಕ್ ಕಟ್ಟಿನಂಚಿನ ತಿರುಟು ಅಯ ಊರೂರು ತಿರುಗಿ ನಡೆದವರ ಊರುದ ಮಾರಿ ಪೂರ ಅಂಟುದು ಪುಡುಗೆ. ಇಂದುವೇ ಕಲ್ಪನೆ ಕಂಗಿಲುಡುಲ ಉಂಡು. ಇಡೀ ಮಾರಿ ಉಪ್ಪು ನಡೆದವರ ಆಯ ಇಲ್ಲದುಲೈ ಬತ್ತನ ಊರ್ದ ಮಾರಿ ಪೂರ ಇಲ್ಲದುಲೈ ಬರ್ಪುಂಡು. ನಗರ ಭಜನೆದ ಪೊರ್ತುಡ್ಲ ಇಂಚನೆ ಕ್ರಮ ಇತ್ತನು. ನಗರ ಭಜನೆ ಊರು ಶುದ್ಧ ಮಲ್ಪು ನಡೆದವರ ನಗರ ಭಜನೆಗೆ ಪೋಪುನಕಲು ಇಲ್ಲದುಲೈ ಪೋಯರ ಬಲಿ ಪಿದಯ ಮಲ್ಪೊಡು ಉಂದು ಪಂಡ ಊರುದ ಒಂಜಾತ ಆ ಮಲಿನತೆ ಉಪ್ಪುಡು ಮಲ್ಪುನ ಉದ್ದೇಶ ಅದುಪ್ಪು. ಈ ಪೊರ್ತುಡು ಅಯ ಪಿದಯೇ ಉಪ್ಪು ನಡೆದವರ ಅಡೆಗೆ ಕೊನತದು ಕೆಲವರು ವಸ್ತುಲೇನು ಪೂರ ಕೊರ್ಪೇರು ಇಲ್ಲದ ಉಲೈ ಬರ್ಪುನಂಚಿನ ಚಿಂತನೆ ಲಿಚ್ಚಿ. ಅಕೇರಿಗೆ ಮೈಕ್ ಕಟ್ಟಿನಂಚಿನ ಒಲಿನ ಸುದೆಕ್ ದಕ್ಕುನ ಕ್ರಮ ಉಂಡು. ಕಂಗೀಲು ಕಟ್ಟಿನಕಲು ಈ ಮಾಯ್ದ ಪುಣ್ಣಮೆಡ ಅಪ್ಪುನಂಚಿನ ಕಂಗೀಲುಡು ಮೈತ ಒಲಿನ ಸುದೆಕರು ಇಜನ ಕೆದುಕಲಾಗಿದ್ದು ಅವಲೆ ಮೀದು ಒಲಿನ ಸುದೆಟ್ಟು ಬುಡ್ದು ಬರೋಡು ಪಂಡ ನೀರುಗೆ ನಮ್ಮ ಬಾಡಿಯ ಮಾರಿ ಅಂತ ಅರ್ಥ. ಇಂಚಿನ ಚಿಂತನೆ ಉಂಡು. ಆಟಿ ಕಳಂಜೆ ಪಿದಡುನಗ ಇಲ್ಲಡು ಮೂರ್ತ ಮಲ್ಪೆರುಂಡು, ಪ್ರಾರ್ಥನೆ ಕ್ರಮಕುಲು ಮಲ್ತದು ದೈವಲೆಗ್ ತುಡರು ಬೊಳ್ಪು ಪೂರ ತೋಜಾದು ಪಿದಡು. ಊರದ ಸೀಮೆ ಕಾಪುನ ಗ್ರಾಮ ದೈವ ಅಧಿಕಾರದ ದೈವ ಉಂಡು ಅಡೆಗೆ ಸುರೂಪೋದು ಕಳಂಜ ನಲಿಪೋಡು. ಬೊಕ್ಕ ಈ ಮಾತ ನಲ್ತಿನ ಬೊಕ್ಕ ಅಕೇರಿ ಆನಗಲ ದೈವ ದೇವರಿಗೆ ಅಗೇಳು ಪಾಡಿನ ಕ್ರಮ ಉಂಡು. ಈ ಕನತಿನಂಚಿನ ಬಾರು ಅರಿನು ಗಳಸದೆ ಅಗೇಳು ಪಾಡು ಬೊಕ್ಕ ಮೇಯ್ತ ಕಟ್ಟಿನಂಚಿನ ತಿರಿನು ಒಂಜಿ ಐಕ ನಿಮೃತ್ತಿನ ಮಲ್ಪೋಡು. ಇಂಚ ಕಳಂಜೆ ದೈವ ಅತ್ತಂಡಲ ನಮ್ಮಡ ಈ ಕಲೆ ಬೊಕ್ಕ ಕಾರ್ಣಿಕ ಅಂದೊಂಜಿ ಪದ ಉಂಡು. ಕಲೆ ಕಾರ್ಣಿಕ ನಮ್ಮ ಪನ್ಪ ಕಲೆ ಮಾತ ಕಾರ್ಣಿಕ ಒಪ್ಪುನವತ್ತು. ಆಟಿ ಕಳಂಜೆ ಅಂಚನೆ ಆಟಿ ಕಳಂಜೆ ಒಂಜಿ ಏಸೊ ಒಂಜಿ ಕಲೆ ಅವು ಕಾರ್ಣಿಕ ಒಪ್ಪುನ ಕಲೆ ಅತ್ತು. ದೈವ ಕಲೆಲಂದು ಕಾರ್ಣಿಕಲಂದು ಅಂಚಾದು ಆಟಿ ಕಳಂಜೆ ಪನ್ಪುನ ಕಲ್ಪನೆ ಮಾತ ಕಡೆಟ್ಲ ಒಂಜೊಂಜಿ ರೂಪಡುಂಡು. ಈ ನಮ್ಮನು ಬುಡ್ಲೆ ನಮ್ಮ ನಮ್ಮ ಮನ್ಪುನ ಅಪನ ಮೂಢನಂಬಿಕೆಯಿಂದ ಪನೊಂದು ಬತ್ತಿನವು. ಭಾರತದ ಮೌಢ್ಯಡ್ ಬದುಕುನಿಂದ ಪನ್ಪುನಿ ಅಂಚ ತೂಂಡ ನಮ್ಮಡ್ದುಲ ಜಾಸ್ತಿ ಮೌಢ್ಯ ವಿದೇಶೊಲೆಡು ಉಂಡು. ಒಂಜಿ ಎಡ್ಡೆ ಉದಾಹರಣೆ ಪನ್ಪುನಾಂಡ ಈ ಭೂತ ಬಂಗಲೆ ನಮ್ಮ ಪನ್ಪ ಪ್ರೇತಾತ್ಮನು ಪುನ ಬಂಗಲೆ ಅವು ಭಾರತಡ್ದುಲ ಜಾಸ್ತಿ ಉಪ್ಪುನಿ ವಿದೇಶೊಡುಗೆ. ಈ ದಿಂಜ ಸಂಖ್ಯೆದ ಹಾರರ್ ಫಿಲ್ಮು ಪಂಡ ಭೂತದ ಚಲನಚಿತ್ರಗಳು ಇಂಗ್ಲೀಷ್ ಬೈದಿನೋ ಭಾರತೀಯ ಭಾಷೆಡು ಬೈದಿನೋ ನಿಖಲೆ ಪಲ್ಲೆ. ಕಾದಂಬರಿಲು ಹಾರರ್ ಸ್ಟೋರೀಸ್ ಬೈದಿನ ಇಂಗ್ಲೀಷ್ ಜಾಸ್ತಿಯೋ ಕನ್ನಡ ಜಾಸ್ತಿಯೋ ಪಂಡ ಇಂಗ್ಲೀಷ್ ಜಾಸ್ತಿ ಬೈದಿನ ಪಂಡ ವಿದೇಶರಡೆ ಪ್ರೇತಾತ್ಮದ ನಂಬಿಕೆ ಜಾಸ್ತಿ. ನಮ್ಮ ಐನು ನಂಬಿಕೆ ಅಂದ ಬಂತ ಭಾರತೀಯರು ಮಂತಿನ ಪಗನೆ ಅವು ಮೂಢನಂಬಿಕೆ ಆಪುಂಡೆ ಇಜ್ಜತೆ. ಅಂಚನೆ ಈ ಕಳಂಜನ ಊರುಗೊಂಜಿ ಮಾರಿ ಬರ್ಪುನಿ ಆ ಪೊರ್ತುಡ ಮಾರಿನ ದೇರು. ಈ ಚಿಂತನೆ ನಮ್ಮ ಮೂಡು ಕಳಂಜಡು ಮಂತದ. ಚೀನಡಾದುಪಾಡು, ಬ್ಯಾಬಿಲೋನಿಡಾದುಪಾಡು, ಮೆಕ್ಸಿಕೋಡಾದುಪಾಡು, ಇಂಚಿನ ಬೇತೆ ಬೇತೆ ನಾಗರಿಕತೆದ ಗ್ರೀಸ್ ದೇಶಡಾದುಪಾಡು ಅಕಲ್ನಕನ ನಾಗರಿಕತೆದ ಜಾಗಡು ಅಕಲ್ನಕಲ್ನ ಮಾರಿನ ದೆಪ್ಪೆರೆ ಊರುಗು ಸಮೃದ್ಧಿ ಸುಭಿಕ್ಷೆ ಕನೇರೆ ಅಕಲಕಲ ಪ್ರಯತ್ನ ಬೈದರೆ ಆಯ್ತು ರೂಪ ಬೇತೆ. ರೂಪ ಬೇತೆ ಆಂಡ ಪ್ರಯತ್ನಲು ಆತುಂಡು ಪನ್ಪುನವು ನಮ ಎಣ್ಣೋಡು. ಅಂಚಾದ್ ನಮ್ಮ ಮನಸ್ಸಿಗೆ ಒಂಜಿ ಸಂತೃಪ್ತಿ ಕೊರಿಯರೆ ಐಕೆ ಅಪಲ ಪನ್ಪುನವು ಆಟಿ ಕಳಂಜೆ ಪನ್ಪುನವು ಒಂಜಿ ಮಾನಸಿಕ ಚಿಕಿತ್ಸೆ. ಅವು ನಮ್ಮ ಮನಸ್ಸಿಗೆ ಪೋಡಿಗೆ ಪೋಡಿಗೆ ಆತುಂಡು, ಇಂಚಾಪುಂಡು, ಎಲ್ಲ ಸೈಪೇರ ಒಂಜಿ ಪೋಡಿಗೆ ಆನಗ ಕಳಂಜ ಬತ್ತು ನಂತು ಪೋನಾಗ ದಾದನ ಒಂಜಿ ಉಲ್ಲೇಸ, ಆ ಸೀಕ್ ಮಾರಿ ಪೋಂಡು ನನ ನಮ್ಮ ಹುಷಾರಾಪ ಪನ್ಪುನ ಮಾನಸಿಕ ಸಂತೃಪ್ತಿ ಉಂಡತ್ತೆ. ಅವೇ ಮಲ್ಲ ಟ್ರೀಟ್ಮೆಂಟ್, ಅವೇ ಆಟಿನ ಕರಿಪೆರ ಒಂಜಿ ಧೈರ್ಯ, ಒಂಜಿ ಸ್ಥೈರ್ಯ, ಅಂತರ್ಶಕ್ತಿನ ಜಾಗೃತಿ ಮಲ್ಪುನಂಚಿನ ಚಿಂತನೆ. ಆಟಿ ಕಳಂಜೆ ಇನಿ ಮುಟ್ಟಲ ನಡತು ಬೈದಿನ ಪನ್ಪುನವು ನಮ್ಮ ತೆರಿಯೋಡು. ಇನಿ ಕಾಸುದ ಇಲ್ಲಡೆ ಆಟಿ ಕಳಂಜೆಗ್ ಫೋನ್ ಮಲ್ತದ ಲೆಪ್ಪುಡಾವುನಕುಲು ಉಲ್ಲೇರು. ಕಳಂಜೆ ಬತ್ತು ನಂತು ಕೂಡ ಆತ ನಂಬಿಕೆ ದೀತಿನ ಜನಾಂಗ, ನಮ್ಮ ಆತ ನಂಬಿಕೆ ದೀತಿನ ಜನಲ ಉಲ್ಲೇರು, ಅನುಕೂಲದಕಲ್ಲ ಉಲ್ಲೇರು. ಕಳಂಜೆ ಬನ್ನಾಗ ಏರ್ಲ ಬೊಡ್ಚಿನ ಬನ್ಪುನಕಲು ಇಜ್ಜೇರು. ಆಂಡ ಇನಿತ್ತ ಮರ್ಜಿದ ಲೋಕೊಡು ಯುವ ಜನಾಂಗ ಜೋಕುಲು ಕಳಂಜನ ಆಸಕ್ತಿ ಕಳೆಯೊಂದ ಬೋಡಿತಿನ ಕಳಂಜನ ವೀಡಿಯೋನು ಯೂಟ್ಯೂಬ್ ತೂಪೇರ ಹೊರತು ಕಳಂಜ ಜಾಲುಡು ಬತ್ತದ ನಲಿಪುನಗ ತೂಪುನ ಉಮೇದಿಚ್ಚಿ. ಜೋಕ್ಲೆಗ್ ಶಾಲೆಯನ್ನು ಪಂಡದು ಕಳಂಜ ಕಟ್ಟೆರ ಜೋಕುಲ್ಲ ತಿಕ್ಕೊಂದಿಚ್ಚಿ. ಬೊಕ್ಕ ಕಳಂಜನಿ ಎದುಕೊನ್ನಂಚಿನ ಒಂಜಿ ಪ್ರಫುಲ್ಲಿತವಾಯಿನ ಮನಸ್ಸು ತುಳುವೆರಡ ಕಡಿಮೆ ಆದುಂಡು. ಇಂದಕ್ಕೆ ಆಧುನಿಕ ಆಕರ್ಷಣೆ ಕಾರಣ ಆದುಪ್ಪು. ಆಂಡ ಆಟಿ ಕಳಂಜೆ ನಮ್ಮ ಸಂಸ್ಕೃತಿದ ಒಂಜಿ ಗುರ್ತ. ನಮಕ್ ದಾಲ ತೊಂದರೆ ಇಜ್ಜಾಂದೆ ಒಂಜಿ ಬೆಂದಿನ ಒಂಜಿ ಕಿನ್ಯ ಒಂಜಿ ಮೊತ್ತನಡೆಗೆ ವಿನಿಯೋಗ ಮಲ್ತಂಡ ಅಕಲ ಬದುಕುವೆರು. ಅಕಲ ಕೊರ್ಪುನಂಚಿನ ಮಾನಸಿಕ ಸಂತೃಪ್ತಿ ಹಿಡ್ದಾದ ನಮನ ಸಮೃದ್ಧಿ ಬದುಕರೆ ಸಾಧ್ಯ. ಅಂಚಾದ್ ಕಳಂಜೆ ಈಯೋಡು ಬರ್ಪುನಿ ದಾಂಡ ನಿಕಲ್ನ ಪ್ರೋತ್ಸಾಹ ಕೈ ನಿಲೀಕೆ ಮನಸ್ಸು ನಿಲಿಕೆ ಉಪ್ಪುನವು ಅಗತ್ಯ.